ತುಳುವಪ್ಪೆಗೆ ಜಯ ಭಾರತಾಂಬೆಗೆ ಜಯ. ಆತ್ಮೀಯ ಮತ್ತೊಂದು ಬಾರಿ ವಿಶೇಷವಾದ ದಿನಿತ ದಿನ ನಂಗೆ ಪ್ರಪ್ರಥಮ ತುಳುನಾಡದ ಸ್ವಾತಂತ್ರ್ಯ ಪುರಂಬಾಟ ನಡತಿನ ದಿನ ನಂಗೆ ಸ್ವಾತಂತ್ರ್ಯ ತಿಕ್ಕದು 13 ದಿನ ಸ್ವಾತಂತ್ರ್ಯ ಆಚರಣೆ ಮಲ್ತನಂಚಿತ್ತನ ದಿನ ಸಿಪಾಯಿ ದಂಗೆ ಸಾರತ್ತ 1957 ಇಸವಿದನ ಮಾತೆಲ್ಲ ಸುರುತ್ತ ಸ್ವಾತಂತ್ರ್ಯ ಪುರಂಬಾಟ ಬಂಡೆರಡ ಅವತ್ತು ತುಳುನಾಡು ಸಾರತ್ತ 1937 ಇಸವಿಡು ಕಲ್ಯಾಣಪ್ಪನ ಕಾಟಕಾಯಿಂದ ಬ್ರಿಟಿಷರು ನಿಂದನೆ ಮಲ್ತನಂಚಿತ್ತಿನ ಒಂಜಿ ತುಳುನಾಡದ ರೈತ ದಂಗೆ ರೈತ ಕ್ರಾಂತಿಯಿಂದ ಪಣಪುನ ಉದರಡು ಉಂಡಾಯಿನಂಚಿತ್ತಿನ ತುಳುನಾಡದ ಸ್ವಾತಂತ್ರ್ಯ ಪೊರಂಬಾಟ ಇನಿ ಜನಮಾನಸಗೂ ಗೊತ್ತಿತ್ತು ಅವೇನು ಜನಕ್ಕಲಿಗೆ ಮಾತಿರಿಗಳ ತೆರಿಪವನಂಚಿತ್ತಿನ ಉದ್ದೇಶಡು ಈ KPT ಪ್ರದೇಶಡು ಈ ಹೃದಯ ಭಾಗಡು ಒಂಜಾತ್ ವರ್ಷಡು ತುಂಬು ಧ್ವಜ ತುಳು ಧ್ವಜನು ತುಳು ಕೊಡಿನ ಏರವನ ಮುಖೇನ ತುಳುನಾಡದ ಸ್ವಾತಂತ್ರ್ಯಾಚರಣೆ ನಿರಂತರವಾದ ಮಲ್ತೊಂದು ಬರೋದುಳ್ಳ ಒಂಜಾತ್ತು ವರ್ಷ ಪಿರಾ ಕಡೆ ತುಳುನಾಡ ರಕ್ಷಣಾ ವೇದಿಕೆ ಬರೀ ಅದ್ಭುತವಾದ ಈ ಕಾರ್ಯಕ್ರಮನು ತುಳುನಾಡದ ಕ್ರಾಂತಿಕಾರಿ ಹಿರಿಯರನ್ನು ಪುರ ಒಟ್ಟು ಮಲ್ತದ ಆಚರಣೆ ಮಲ್ತೊಂದು ಬರೊಂದು ತೆರ್ನೆ ಕೊಂಜಿ ಸೋಪಾನ ಹಾಕಲು ಪಾಡದಿತ್ತೇನೆ ಒಂಜಿ ಸಾರತ್ತ 1937 ಇಸವಿಡು ಬ್ರಿಟಿಷರು ಧಾನ್ಯ ಕೊರ್ಪುನಲ್ಪ ನಾಣ್ಯ ಕೊರಡು ಪಣಪುನವೇನೆ ಪಂಡಿನಂಚತ್ತನ ಸಂದರ್ಭಡು ಕಲ್ಯಾಣಪ್ಪೆ ದಂಗೆ ಲಕ್ಕುವೆರು ದಂಗೆ ಲಕ್ಕದು ಆ ಮುಖೇನ ಆರ್ನ ದಂಗೆ ತುಂಬತ್ತ ಬರ್ಪುಂಡು ಸುಳ್ಯಡು ಬೆಳ್ಳಾರೆ ಅವಳು ಬುಳೇರಿ ಪಣಪುನ ಜಾಗೆ ತುಳುತ ಅವಲಿತ್ತಿನಂಚೊತ್ತನ ಬ್ರಿಟಿಷರ್ನ ಟ್ರೆಷರಿನ ಬುಡತ್ತದು ಅವಲಿತ್ತಿನಂಚೆತ್ತಿನ ಆ ಸಂಪತ್ತಿನ ಬಡಬಗ್ಗೆರಿಗೆ ದಾನ ಮಲ್ತದು ಐಡ್ದು ಬೊಕ್ಕೋ ಅಲ್ತರದು ಹುಲಿಕುಂದ ನಂಜಯ್ಯ ದಿಪ್ಪು ಕೆದಂಬಾಡಿ ರಾಮಗೌಡ ದಿಪ್ಪು ಇಂಚುತ್ತನ ಮಾತಿರಲ್ಲ ಒಟ್ಟು ಮಲ್ತಂದವರ ಪೇರು ಬಂಟ್ವಾಳಗೆ ಬಂದಾಗ ಲಕ್ಷ್ಮಪ್ಪ ಬಂಗಾರಸಿರ ಮಕ್ಕಳಿನ ತಡೆತುಂತವೇರೆ ಉಂತಾದ ಬಣ ಪೇರು ಒಂದು ನಿಕಲ್ನ ರಡ್ಡಮರ್ಗಿಲ್ಲ ಹೋರಾಟ ಅಂಡ ಯಾರಂದು ದೇಶದ ಸ್ವಾತಂತ್ರ್ಯ ಹೋರಾಟ ಅವಡು ನಂಗೆ ಸ್ವಾತಂತ್ರ್ಯ ತಿಕ್ಕೋಡು ಪಣಪನಂಚುತ್ತನ ಪಾತೆರೆ ಪಂಡಿಬುಕ್ಕೋ ಲಕ್ಷ್ಮಪ್ಪ ಬಂಗಾರಸಿರ ನೇತೃತ್ವಡು ಅವಳು ದೈವ ಕೊಡಮಂದಾಗಿ ನೇಮ ಕೊಡ್ದು ಕೊಡಮನೆಯದ ಅಪ್ಪನೇ ದಿತ್ತೊಂದು ಅಲ್ತರ ತುಂಬತ್ತದು ನಮ್ಮ ಕುಡ್ಲಾಗ ಬಂದಾಗ ಆಂಚಿರ್ದು ಕಾಸರೋಡದ ದಂಡು ಇಂಚಿರ್ದು ಒಡಿಪುದ ದಂಡು ಇದು ಪೂರ ಒಟ್ಟಾದು ಬತ್ತದು ಜಪ್ಪುದಲ್ಪ ಅದು ಬತ್ತದು ನಮಕ್ ಉಳ್ಳಾಲ ಜೇರಡ್ದು ಬತ್ತಿನ ಕುಡಲವರೆ ಮುಟ್ಟ ಕಡಲ ಕರೆತ ಅಕಲ್ನ ವಸಾಹತು ಜಾಗಿ ಎಂಚಿರುಂಡ ಅವಿನ ಪೊಡಿ ಮಲ್ತದ ಪೊತ್ತಾದು ಐದು ಪಕ್ಕ DC ಕಚೇರಿ ಎಂಚಿರುಂಡ ಕಲೆಕ್ಟರ್ ಕಚೇರಿ ಎಂಚಿರುಂಡ ಐತಮಿತ್ತಿತ್ತಿನಂಚಿತ್ತನ ಬ್ರಿಟಿಷ್ ಧ್ವಜನ ಜಾದು ಪೊತ್ತಾದು ಇತ್ತದ ಬಾವುಟಗುಡ್ಡೆ ಬಂಡಪನಲ್ಪ ಕೇಪುಲ ರಂಗದ ಸೂರ್ಯಚಂದ್ರ ಇತ್ತಿನಂಚಿತ್ತನ ತುಳು ಕೊಡಿನ ಏರಾದು ತುಳು ಅಪ್ಪೆಗೆ ಭಾರತ ಮಾತೆಗೆ ಜಯಘೋಷ ಪಾಡ್ನಂಚಿತ್ತನ ಆನಿದ ವೀರ್ಯರು ನಮ್ಮ ನೆಂಪಲ್ಪೊಡು ಅಂಡ ನಂಜಿನರ ಕಟ್ಟದ ಕ್ರೌರ್ಯದ ಬ್ರಿಟಿಷರು ಶಸ್ತ್ರಸಜ್ಜಿತರಾದ ಬತ್ತದೆ ಅಕುಲು ಮೊಕಲ್ಲ ಮಹತೆರ್ನ ಮಿತ್ತಲ ಮರಣದಂಡನೆ ಅತ್ತಂಡ ಅಕಲಿನ ಗಲ್ಲುಗೇರಿಸವನಂಚಿತ್ತನ ಶಿಕ್ಷೆಗೆ ಒಳಪಡಿಸವೇರು ಇತ್ತದ ಬಿಕ್ಕೂರು ನಾಯಿಗೆರೆ ಕಟ್ಟೆ ಬಿಕರ್ನ ಕಟ್ಟೆದ ಪ್ರದೇಶಡು ಒಟ್ಟು ಸೇರ್ವೇರು ಬಂಗೇರ ಗುಡ್ಡೆ ಪಂಡ ಬಾಲಯೇಸುನ ಮಂದಿರಪ್ಪನಂಚಿತ್ತನ ಬಂಗೇರ ಗುಡ್ಡೆಡು ಆಲದ ಮರತ ಮುದೆಲ್ಡು ಮರತ ಗರುಪಾಡ್ದು ಐಟ ಮೊಕಲಿನ ಮಾತಿರಲ್ಲ ಗಲ್ಲುಗೇರಿಸವೇರು ಸಲ್ಲೇಖನ ವೃಥ ಮಲ್ತದ ಸೈತಿನಂಚಿತ್ತಿನ ಲಕ್ಷ್ಮಪ್ಪ ಬಂಗಾರ ಸೇರೆಲ್ಲ ಅವರು ನೇಲವನ ಮುಖೇನ ಇಡಿಕ್ಕುಲು ಅಕಲ್ನ ಪುನೋಕಲೇನ ತುಚ್ಚಿ ತಿನ್ಪುನವರೆ ಮುಟ್ಟ ಕ್ರೌರ್ಯ ಮೇಳ ಈ ಸೇರು ಅಂಚಾದು ನಮಕ್ ತಿಕ್ಕಿನಂಚಿತ್ತನ ಸ್ವಾತಂತ್ರ್ಯ ಆನೆ ಕಳೆದುಕೊಂಡು 1947 ಆಗಸ್ಟ್ 15ಕ್ಕೆ ನಂಗೆ ಸ್ವಾತಂತ್ರ್ಯ ಬಂಡ್ಪುನವರೆ ಮುಟ್ಟ ಆತಂಡು ಅಂಚಾದು ತುಳುವನಾಡದ ದೈವ ದೇವರನ ಅಡಿಯಂಗನಡು ತಿರ್ತಿತ್ತಿನ ಗಜಮರಣ ನಿತ್ತಿಯರಾದು ಏರಿ ಕೊಡಿಟ್ಟು ನೆನ್ಕುನಂಚಿತ್ತಿನ ಆ ತುಳುವಪ್ಪೆನ ಧ್ವಜ ತುಳುವಪ್ಪೆನ ಪತಾಕೆ ತುಳುವಪ್ಪೆನ ಪಾಂಬೋಡಿನ ಇತ್ತ ಏರವನ ಮುಖೇನ ನಮ್ಮ ಈ ಸ್ವಾತಂತ್ರ್ಯಾಚರಣೆ ಮಲ್ಪಡು ಇನ್ನಿತ ನಮ್ಮ ಕಾರ್ಯಕ್ರಮಗೂ ತುಳುನಾಡ ರಕ್ಷಣಾ ವೇದಿಕೆದ ಗುರುಕಾರಾಯನಂಚಿತ್ತಿನ ಸ್ಥಾಪಕ ಗುರುಕಾರಾಯನಂಚಿತ್ತಿನ ಯೋಗೀಶ್ ಶೆಟ್ಟಿ ಜಪ್ಪು ನಮ್ಮೊಟ್ಟಿಗುಳ್ಳೆರು ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆದ ಗುರುಕಾರಾಯನಂಚಿತ್ತಿನ ಗೌರವಾನ್ವಿತ ಬಂಡಿಮಾರ್ರೆ ನಮ್ಮೊಟ್ಟಿಗುಳ್ಳೆರು ತುಳುನಾಡದ ವಿಶೇಷ ಹೋರಾಟಗಾರೆ ಜನಕುಲ್ನ ಕಷ್ಟ ಸುತ್ತುಕ್ಲೆಗೆ ಸ್ಪಂದಿಸವನಂಚಿತ್ತಿನ ಸಂಘಟಕ್ಕೆ ಶರತಣ್ಣೆ ನಮ್ಮೊಟ್ಟಿಗುಳ್ಳೆರು ಈ ಕಾರ್ಯಕ್ರಮ ನಿರಂತರವಾದ ಮಲ್ತೊಂದು ಬರುತ್ತಂಚಿತ್ತಿನ ಪ್ರದೇಶದೊಂಜಿ ಧ್ವಜಸ್ತಂಭ ಆಯರ ಕಾರಣಕರ್ತರಾಯನಂಚಿತ್ತಿನ ಯಾದವ ಕೋಟ್ಯಾಂಡ್ರೆ ನಮ್ಮೊಟ್ಟಿಗುಳ್ಳೆರು ಅಂಚನೆ ಸಂತೋಷ್ ನಮ್ಮೊಟ್ಟಿಗುಳ್ಳೆರು ಮಗಲ ಮಾತಿರಲ ಸಮಕ್ಷ ಮಾಡು ನಮ್ಮ ಶರತನ್ನೇ ಬೊಕ್ಕ ಯೋಗೀಶನ್ನೇ ಒಟ್ಟಾದ ಈ ಧ್ವಜಾರೋಹಣ ಮಲ್ಪೊಡ ಮನದು ತುಳುಕೊಡಿನ ಏರವುಡು ಮನದು ಅಕಲ್ಡ ಭಿನ್ನಪ್ಪ ಮಲ್ಪಡ್ತಾರೆ ತುಳುವೆರೆಂಕುಲು